ಗೈಸ್ ಇಲ್ಲಿ ನಮ್ಮ ಒಂದು ವಾಟರ್ ಫಾಲ್ಸ್ ಬರ್ತದ ತುಲೆ ಗೈಸ್ ನಮ್ಮ ಪೂರ ಚಂಡಿ ಮತ ಆದ ಆಂಡ್ ಇತ್ತ ಒಂದು ಪಾರ್ಟ್ 2 ನಮ್ಮ ಇಲ್ಲಡೆ ಪೋಪುನ ಕಲಿತ ಬೊಕ ನಮ್ಮ ಚೂರ್ ದಿವಾಲಿ ಶಾಪಿಂಗ್ ಪೋಪುನ ಕಲ ಬೊಕ ನಮ್ಮ 1 ಗಂಟೆ ಜರ್ನಿ ಇತ್ತು ಮಾರ ಫುಲ್ ಒಂದು ನಮ್ಮನ ಫುಲ್ ದಾರಿ ತತ್ತದಿತ್ತು ನಮಗೆ ಗೊತ್ತೇ ಆಯ್ತು ಒಂದು ಹಣ ಒಂದು ಆ್ಯಕ್ಚುಲಿ ಮುಲ್ಪನೆ ಇತ್ತಲ್ಲ ಅಂಡ ಒಂದು ಆ್ಯಕ್ಚುಲಿ ಮುಲ್ಪನೆ ಇತ್ತಲ್ಲ ಸೊ ಹುಲೆ ಗೈಸ್ ಭಾರಿ ಶೋಕುಂಡು ನಮ್ಮ ಪೂರ ಚಂಡೆ ಆದಾಂಡ್ ಪಾರ್ಟ್ 1 ಉಂಡು ಹುಲೆ ಗೈಸ್ ಪಾರ್ಟ್ 1 ಉಂಡು ಪೂರ ಚಂಡಿ ಮತ್ತು ಆಯ್ನ ಇತ್ತ ಪಿರ ಇಲ್ಲಡೆ ಪೋದು ದಿವಾಲಿ ಶಾಪಿಂಗ್ ಪಾರ್ಟ್ 2 ದಿಸ್ ಇಸ್ ಪಾರ್ಟ್ 2 ಸೊ ಪೋಯ್ ನಮ್ಮ ಚೂರು ಪೆಬಲ್ಸ್ ಮಾತ್ರ ತಂಡ ಈಗ ನಾನು ಇಲ್ಲಡೆ ಪೋದು ಮೇಲೆ ಪೇಂಟ್ ಮೆನಿ ಮಲ್ತದ ಸೊ ಹಾಂ ಮುಲ್ಪೈತೆ ಬರ್ತೊಂದಿಲ್ಲ ಮಸ್ತ್ ಬರ್ತಾರೊಂದು ಸೊ ಉಲಾಯಿ ಕಾಡ್ದ ಮಸ್ತ್ ಹುಲೆ ಬಡ್ತೊಡಿತ್ತೆ ಚೂರು ತೂತು ಪೋಡು ದಪ್ಪ ನಾನು ಮಸ್ತ್ ಕಲ್ಲು ಒಂದು ಅವು ಮತ್ತೊಂದು ಕಡ್ಡಿ ಮಲ ಮಲ್ಲ ಅಂಚ ಮರ ಬೂರ್ದನ ಮತ್ತೊಂದು ಸುಮೆಲ್ಲ ಆನೆ ಪೋಡು ನಿಕ್ಕಲು ಉಂಡತ್ತ ಮಲ್ಲೆಂಚ ಗ್ರೂಪ್ ಲೆಕ್ಕ ಬರ್ಲಿ ನಮ್ಮ ಒಂಜಿ ಸರ್ತಿ ದಾರಿ ತತ್ತಿ ಫುಲ್ ಹಂಚಿಪೋದಿತ್ತ ಅಲ್ಪ ಮತ್ತು ನಮಗೆ ಮಸ್ತ್ ದೂರ ನಡತ್ತದು ಮತ್ತು ಮಡಪರ ಮತ್ತು ಇತ್ತುಂಡು ಆ್ಯಂಡ್ ಆ್ಯಕ್ಚುಲಿ ಮುಲ್ಪರೆ ಕೈತಲ್ಲ ಇತ್ತು ನಮ್ಮ ಪುಕ್ಕಡೆ ಹಂಚಿ ನನ್ನೊಂಜಿ ಸೈಡ್ ಪೋದು ದ್ಯಾಟ್ ಈಸ್ ಇನ್ ಪಾರ್ಟ್ 1 ಗೈಸ್ ತೋಲಿಯ ಇಲ್ಲ ಸೊ ಇತ್ತೆ ನಮ್ಮ ಇಲ್ಲಡೆ ಪೋದ ಒಂದು ಚೂರು ದಿವಾಲಿ ಶಾಪಿಂಗ್ ಮಲ್ಪುನಕ ನಮ್ಮನೆ ಎದುರ್ದು ಅಂಗಡಿ ನಮ್ಮನೆ ಇಲ್ಲದ ಎದುರ್ದು ಒಂಜಿ ಅಂಗಡಿ ಉಂಟು ಆ ಅಂಗಡಿ ದಿವಾಲಿಗಿದೆ ಮತ್ತು ಐಟಮ್ಸ್ ಸೊ ಹಾಂ ಪೋಂದಿಲ್ಲ ಏನು ಅಪ್ಪ ಅಲ್ಲೇರು ಏನು ಅಕ್ಕ ಅಲ್ಲೇರು ಏನು ಅಮ್ಮ ಅಲ್ಲೇರು പോയി പോപ്പുനോക്ക് പോന്നില്ല അല്ലേ ನಮಗೆ ಬಚ್ಚದು ಪೋಪುಂಡು ಗೈಸ್ ഞാൻ ಒಂಜಿ ಕಲ್ಲದ ತೊಂಡೆ ಒಂದು ಕಲ್ಲದ ತೊಂಡೆ ಒಂದಟ್ಟು ಚೂರು ಗೋಲ್ಡನ್ ಕಲರ್ದಿಂಚ ಲೈನ್ ಮಾತೊಂಡು ಅಂದ ತೊಂಡ ಬೊಕ ಇದನ್ನು ನಡು ಕೂಡ ಮಸ್ತ್ ಸಾಕಾಗಿ ನಡತ್ತದ ಒಂದು ಕೈತಲ್ಲಿತ್ತು ನಮ್ಮ ಕಡೆ ಅಂಚೆ ಸೈಡ್ ಪೋಯ್ನು ಸೊ ಹಾಂ ನೇತ್ರಾವತಿ ರಿವರ್ ಉಂಡ ಅಂಚೆ ಸೈಡ್ ಒಳ್ಳೆ ಗಾಯ್ಸ್ ಮುಲ್ಪದ್ದು ತೋಜುಂಡ ಜೊತೆ ಓ ಹಾಂ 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 ಅಲ್ಪ ಹುಲೆ ಗಾಯ್ಸ್ ಒಂದು ರಿವರ್ ಇಕ್ಲಕ್ಕೆ ತೋಜ ಅಂಡ್ ಅಲ್ಪ ಒಂದು ರಿವರ್ ಉಂಡು ನೇತ್ರಾವತಿ ಸೊ ಮುಲ್ಪ ವಾಟರ್ ಫಾಲ್ಸ್ ಕೇಂಡು ಸೌಂಡ್ ಮುಲ್ಪದ್ದು ಪಾರ್ಟ್ 1 ಫುಲ್ ಕೇಯಾಸ್ ಆದಿತ್ತು ಸೊ ಹಾಂ ಅಮ್ಮ ಹಲೋ ಗೈಸ್ ಇತ್ತ ನಮ್ಮ ಪೋಂದಿಲ್ಲ ಸಾಕಾಂಡು ನಡತ್ತು ಹಾಂ ಏನೋ ಕೈ ಮತ್ತು ನಡ್ಗೋದು ಮುಂದೆ ಓಕೆ ಹಾಂ ಡ್ಯಾಡಿ ಒಂದು ಟೈಟ್ ಮಲ್ಪಾರ ಒಂದು ಇಂಚ ಅಂಚಿ ಬೂರು ಹಾಂ ಇತ್ತ ನಮ್ಮ ಪೋಪನಕಲ್ ಇಲ್ಲ ಬುಕ್ಕ ಶಾಪಿಂಗ್ ಹೋಗಿಲ್ಲ ಡ್ರೆಸ್ ಮತ್ತು ನಮ್ಮ ಶಾಪಿಂಗ್ ಪೋಪನಕಲ್ ಅಂಚ ಶಾಪಿಂಗ್ ಪಣ್ಣ ಅಂಚ ಶಾಪಿಂಗ್ ಮತ್ತು ಕಾಲಿಂಚ ಚೂರು ಡೆಕಾರ್ದ ತಂಡ್ರ ಪಣ್ಣ ಅಂಚ ಫೇಕ್ ಫ್ಲವರ್ಸ್ ಅಂಚಿನ ಮತ್ತು ಲ್ಯಾಂಟರ್ನ್ ನಮ್ಮನ್ನ ಲ್ಯಾಂಟರ್ನ್ ದೆತ್ತೊಂದು ಆತಜಿ ಡ್ಯಾಡಿ ನೀ ಸಂಡೇ ಆತಾ ಸೊ ಟುಡೇ ಸಂಡೇ ಟುಮಾರೋ ಈಸ್ ದೀಪಾವಳಿ ಸೊ ಹಾಂ ಮುಲ್ಪ ಥಾರ್ನ್ಸ್ ಮತ್ತು ಉಲ್ಲ ಗಾಯ್ಸ್ ಸೊ ಫುಲ್ ಒಂದು ಹಾಪುಂಡು ಬೇನ್ ಹಾಪುಂಡು
ಸೊ ಮಸ್ತ್ ಶೆಕೆ ಎಲ್ಲ ಉಂಡು ಲೈಕ್ ವಿ ಥಾಟ್ ವಿಲ್ ಜಸ್ಟ್ ಗೋ ಇನ್ ಲೈಕ್ ಅ ಟ್ರಿಪ್ ಟು ದ ವಾಟರ್ ಫಾಲ್ಸ್ ಆರ್ ಸಮಥಿಂಗ್ ಲೈಕ್ ದ್ಯಾಟ್ ಸೊ ಬಟ್ ಒಂದು ಫುಲ್ ಕೇವಸೇ ಆಂಡು ದಪ್ಪಡಿಂದ ನಮಗೆ ದಾರಿಯೇ ತಿಕ್ಕೊಂದಿತ್ತು ಜಿ ಫುಲ್ ನಮ್ಮ ಟ್ರ್ಯಾಪ್ ಆದಿತ್ತ ಸೊ ಹಾಂ ಇತ್ತು ಪೋಯಿ ನಮ್ಮ ಮುಲ್ಪ ಒಂಜಿ ಪಾತ್ ಉಂಡು ಗೈಸ್ ಮುಲ್ಪ ಒಂಜಿ ಅಲ್ಪದ್ದು ಉಲಾಯ್ ಬರೋಡು ಸ್ಟ್ರೇಟ್ ಹೋದು ಅಲ್ಪ ಲೆಫ್ಟ್ ರೈಟ್ ದತ್ತ ನೋಡು ಸೊ ಹಾಂ ಪೋಂದುಲ್ಲ ಅವು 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 ಬಾ ಒಂದೇಂಚು ಬೋರ್ ಹಲೋ ಗೈಸ್ ತೋಜಂದು ನಿಖಲಗ ಒಂಚೂರು ಸರಿ ಮಲ್ಪಂದು ಡ್ಯಾಡಿ ದಪ್ಪಿ ಟ್ರೈನ್ ಟ್ರ್ಯಾಕ್